Guys, welcome back to my YouTube channel. ಸೊ ಒಂದು ಅಣ್ಣನೆಲ್ಲಡ್ ಸೆಕೆಂಡ್ ಡೇತ ವ್ಲಾಗ್. ಸೊ ಅಂಚ ಈ ವ್ಲಾಗ್ ನೀನು ಪಾಡೊಂದುಲ್ಲೆ ಕೋಡೆ ಮಸ್ತ್ ಅಂತ ಮಲ್ದಿಜಿ 7 minutes 8 minutes ದ. ಹಾಯ್ ಪಲ್ಲೆ. ಹಾಯ್ ಗೈಸ್. ಸ್ಮೈಲ್ ಅತ್ತ. ಹಾಯ್ ಪಲ್ಲೆ. ಹಾಯ್. ಸೊ ಇಂಥ ವ್ಲಾಗ್ ಮಸ್ತ್ ಜಾಲಿ ಆದುಂಡು. ಐತೆ ಎಂಕ್ಲು ರೋಡ್ ಸೈಡ್ ಅದ ಅಂಚಾದ್ ನಮಕ್ ದುಂಬುದ ಪೂರ ದಾದ ಆ ಟೈಮ್ ಪೂರ ಎಂಕ್ಲ ಪಂಡ ಫುಲ್ ನಮ್ಮ ಪೂರ ಇಲ್ಲು ಪೂರ ಗುಡ್ಡದ ನಡುಟ್ ಸೊ ಬರ್ಸ ಬನ್ನಗ ನೀರುಡು ಬೊಲ್ಲದ ನೆಟ್ಟ ಪೂರ ನೀರ್ ಸರಿತ ನೆಟ್ಟ್ ಪೂರ ಗೊಬ್ಬುನ ಪೂರ ಇತ್ತಂಡ್ ಸೊ ಇತ್ತ ಪೂರ ಇಜ್ಜಿ ಇತ್ತೆ ಒಂಜಿ ವೇಳೆ ಬೇತೆ ಓಲಾಂಡಲ ಪೂಕ ಪಂದಾಂಡಲ ಬಾಲೆಲ ತೂಪೆರ್ ಆಪುಜಿ ಬರ್ಸದ ಟೈಮ್‌ಗು ಸೊ ಅಂಚಾದ್ ಇತ್ತಿನ ನೆಟ್ಟ್ ಅಣ್ಣನೊಟ್ಟಿಗೆ ಯಾನನು ಪೂರ ಒಂತೆ ತಿರ್ಗಿಯ ಪೋದು ಪಂಡ ನಮಕ್ಲ ಒಂತೆ ಬೋರ್ ಆಪುಂಡತ ಅಂಚಾದ್ ಅಣ್ಣನ ಇಲ್ಲಡ್ ದಾಯೆ ಪಂಡ ಎನ್ನ ಹಸ್ಬೆಂಡ್ ಬೇಲೆತ್ತುಂಡು ಅಂಚಾದ್ ಒಂಜಿ ದಿನ ಬೇಗ ಪೋದಿತ್ತಿನಿ. ಬೊಕ್ಕ ನೆಕ್ಸ್ಟ್ ಡೇ ಇಲ್ಲಡ್ ಉರು ಆಪುನೆಗ್ ಒಂತೆ ಅಂಚಿ ಪೂರ ಪೋಯ ಅಂಚ ಅವು ಪೂರ ನೆಟ್ಟ್ ಉಂಡು ಕ್ಲಿಪ್ಪಿಂಗ್ಸ್. ಸೊ ಇಷ್ಟಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಐನಾತ ಸಬ್ಸ್ಕ್ರೈಬ್ ಮಲ್ತ್ ತೂಲೆ ನನ ಹೊಸ ವ್ಲಾಗ್ ಬರ್ಪುಂಡು. ನನ ನೆಕ್ಸ್ಟ್ ನನ 1 month ಮಾತ್ರ ವೇಟ್ ಮಲ್ಪರೆಪ್ಪುನಿ ಬೊಕ್ಕ 1 month ಬೊಕ್ಕ ಎನ್ನ ಮಗನ ಫೇಸ್ ಲ ರಿವೀಲ್ ಮಲ್ಪೆ ನೆಕ್ಸ್ಟ್ ಜುಲೈ 14th ಎನ್ನ ಮಗನ ಬರ್ತ್‌ಡೇ. ಸೊ ಸೆಲೆಬ್ರೇಷನ್ ದಾದ ಅಂದು ಗೊತ್ತಿಜ್ಜಿ ಸೆಲೆಬ್ರೇಷನ್ ದಾಲ ಮೈಂಡ್ ಸೆಟ್ ಇಜ್ಜ. ಸೊ ಟೆಂಪಲ್ ಪೋಪಿನ ಪೂರ ಉಪ್ಪುಂಡು ಬೊಕ ತೂವೊಡು ಎನ್ನ ಹಸ್ಬೆಂಡ್ ನ ಪ್ಲಾನ್ ಎಂಚ ಉಂಡುಂದು ಎನ್ನಡ ಪಂತಿಜೆರ್. ಸೊ ಅರ್ನ ಕೆಲವು ಪೂರ ಪ್ಲಾನಿಂಗ್ ಇಪ್ಪು ದಾದ ಮಗನ ಬರ್ತ್‌ಡೇ ದಾದ ಮಲ್ಪೊಡು ಪಂದ್ ಎನ್ನ ಆತುದಲ ಪ್ಲಾನಿಂಗ್ ಇಜ್ಜಿ ಎನ್ನ ಒಂಜಿ ಪ್ಲಾನಿಂಗ್ ಉಂಡು ಅವು ಎನ್ನ ಸಕ್ಸಸ್ ಆಯಿ ಬೊಕ ಅವೆನ್ ಪನ್ಪೆನ್ ಅವೆನ್ ರಿವೀಲ್ ಮಲ್ಪೆ. ಸೊ ಸೊ ಏನಿತ ವ್ಲಾಗ್ ನ್ ತೂವೊಂದು ಪೂಲೆ ಎನ್ನ ಮಗಿ ಲೂಟಿ ಆಲ್ತಂದುಲ್ಲೆ ಮುಳು ಕುಲೊಂದು ಹಾ ಓ ಅವ್ ಬೊಚ್ಚಿ ಜೋಜ್ಜೆರ್ ಸೊ ಓಕೆ ರೂಪೇಶನ್ ನನಗೆ ಮಾಡ್ಲಿಕ್ಕೆ ಬರುದಿಲ್ಲ ಫ್ರೈ ಎಲ್ಲ ನೀವೇ ಮಾಡ್ಬೇಕು. ನೀರ್ ದಾದ ಬತ್ತರ ಕಟ್ಕೊಂಡು ರೂಪೇಶನ್ ರಾಬರಿ ಮಲ್ಪರೆ ಬಿದಾಡಿಯರು ಮುಲ್ದುಲಗಿ ರೂಪೇಶನ್ ರಾಬರಿ ದೇ ಮೀನನ್ನು ಎನ್ನ ಕೈಟ್ ಕೊಡ್ತೀನಿ ಹೆಂಗೆ ಗೊತ್ತಿಜ್ಜಿ ಮೀನ್ ಕೈಟ್ ಕೊಡ್ತಾರೆ ಹೆಂಗೆ ಮಲ್ಪರ ಗೊತ್ತಿಜ್ಜಿ ಮೀನ್ ಒಂದು ಫ್ರೈ ಜಿಮ್ಮು ಪೋಪತ್ತ ದೆರ್ಪು ನಾಚಿಗೆಟ್ಟು మీరు నాచికెట్టా అన్నట్టు నంబర్ అత్త శక్తిమాన్ ನೇ ಮೂಲ್ ದಿಯೆ ಮೀನ್ ಆರ್ನನ ಅಂಗಡಿ ದೆತ್ತೊಲ್ಲೆ ಧರ್ಮಗಾಪು ಫ್ರೆಂಡ್ನ ಅಂಗಡಿ ರೂಪೇಶಣ್ಣನ ಎಂಕ್ಲನ ಅಂಗಡಿದಲ್ಲ ಕಲ್ಪ ಹೌದದ ಏ ಉಪ್ಪಡಿಯ ಪುನರ್ಪುಳಿದಾನ ಹೆಡ್ಡ ಪುಣಂದು ಖಾರ ಉಂಡು ಹೌದದ ಅನತಲ ಬರ್ಚಿ ಪುನತಲ ಬರ್ಚಿ ಅನತಲ ಬರ್ಚಿ ಪುನತಲ ಬರ್ಚಿ ಅಂಗಡಿ ಎಂಕ್ ಬರ್ಚಿ ದಾಲ ಮೂಲ್ ಪೂರ ದಿಯ ಬೇತ ದಾದಣ್ ಕುರ್ಕುರೆ ಲೆಸ್ ರಡ್ಡ ಅವು ಆತ ಹೆಂಗೆ ಪಚ್ಚೆದವ ನಿಕ್ಕ ಕೆಂಪುದತ್ತ ಅಲ್ಲೇ ರಡ್ಡೆ ಉಂಡತ್ತ ಹೋಯ್ತು ಗಾಳಿ ಬಿಟ್ಟು ಯಾವ ಹೋಯ್ ಅಡದ ಓ ಏನು
ಮೊಬೈಲ್ ಇರ್ನಾ ಪೂರ ದೆತ್ತಾರ ದಾದ ತಿನ್ಪುನುಂಡು ಖಾರ ಕಡ್ಡಿದ್ದೆ ತೊಂದೆ ಖಾರ ಕಡ್ಡಿ ಅಲ್ಲೇ ಖಾರ ಕಡ್ಡಿ ಬೊಕ ಮಂಜಲ್ ಅತ್ತಾನೆ ಖಾರ ಕಡ್ಡಿ ಬೊಕ ನಿಂದು ಡಾಬರ್ ಪೇಸ್ಟ್ ಅವು ನೆತ್ತ ಕಾಲ್ಗೇಟ್ ದಪ್ಪು ನೆಂಕ್ ಡಾಬರ್ ಮೊದಲನೇ ಪತ್ತಾನು ಒಬ್ಬೆ ಪಾಡೋದಿಲ್ಲ ಕಾಣಲೆ ಮಾರೈರೆ ಲೆಕ್ಕ ಅರೆಗೆ ಕೊರಚ ಇದು ಬೂರು ಲೆಕ್ಕ ಅಲ್ಲೇ ಖಾರ ಕಡ್ಡಿ ಮರಿ ಹಿಡಿತ್ತೆ ಆಂಡತ್ತ ಬೇರೆ ದೆಪ್ಪೆರೆ ದೆಯ್ದೀರು ನೆಕ್ಕೊಂಜಿ ತೊಟ್ಟ ದೆಪ್ಪರ ಆತಿಜ ಮೀನುಂಡು ಕಂಫರ್ಟ್ ಏತುಂಡು ಗೊತ್ತುಜ್ ಇರುವ ಖಾರ ಕಡ್ಡಿಗೆ ಏತ ಖಾರ ಕಡ್ಡಿ ಇರುವ ನಲ್ಪ ಬೊಕ್ಕ ಮೆಡಿ ಮಿಕ್ಸ್ದ ಪತ್ತು ಐವಾಂಡು ಐವ ಎಲ್ಪ ಹಾಂ ನೆಟ್ಟೆ ಇರ್ತುಂಡು 1 2 3 4 5 6 7 4 7 4 ರೂಪಾಯಿ ಕಂಫರ್ಟ್ಗೆ ಐಗ 4 ರೂಪಾಯಿ ಕಂಫರ್ಟ್ಗೆ ಐಗ ಮಗ ಮಂಜಲ್ದ ಖಾರ ಕಡ್ಡಿಗೆ ಇರುವ ಮಗ ಮೆಡಿಮಿಕ್ಸ್ಗೆ 5 ರೂಪಾಯಿ ಅದೇ ಪತ್ತಿ ಪತ್ತ ಮಗ ಕೋಲ್ಗೇಟ್ ಕವನಿ ಕೋಲ್ಗೇಟ್ ಉಂಡದೆ ಡಾಬರ್ದ ಇರುವದ ಎಲ್ಲ ಇರುವದ ಅವು ಇಲ್ಲೇರು ಜನ ಬಿನ್ನೇರು ಇರುವಲ್ಲ ಇರುವಲ್ ಬರೋದಿಲ್ಲ ಉಂಡಿ ಉಂಡು ఒక అండ పోడు పోయి ಬರ್ಬೆ ಏತಾಪು ರತ್ತ ಪತ್ತದ ಮೀಂದ ಫ್ರೈಕ್ ದೆಕ್ಕೊಂದುಲ್ಲೇರು ಬಿಚ್ಚಾದುಲ್ಲೇರು ಬಂಜಿನ ಮೀಂದ ಇದು ಮೀಂದ ಬಂಜೆ ಬಿಚ್ಚಾಡು ಜೈ ಶ್ರೀರಾಮ್ ರಡ್ಡು ಮೀನು ನಿಲ್ಕೊಂದುಂಡು ಏನಪ್ಪ ಅದೇ ಕಟ್ತ ಮಾಡಿರೋದು ನಿಲ್ಕುನಿ ಮೀನು ಮೇರೆ ಗಾವಿತ್ತೆ ರೂಪೆ ಚೆನ್ನಾಗಿ ಮೂಲಿ ಇದು ಸರಿ ಇತ್ತಲ್ಲಿ ಇತ್ತದಾನು ಮೊಬೈಲ್ ಬತ್ತ ನಿಂತದಲ್ಲಿ ಎನ್ನ ಕುಂಟು ಪುರ ಅರ್ಧದಾನು ಗೊತ್ತುಂಡ ಬಾಲದ ಇದು ನಮ್ಮಿಡ ಪಲ್ಲೆ ನಾನು ಅಂಚೆನ ಮಾಡ್ತೀನಿ ಭಾರಿ ಆಯ್ತಾ ರೂಪೇಶಣ್ಣ ನಾ ಹಾಲ್ ತೀರಪ್ಪೋಂದಿಲ್ಲ ಮುಳ್ಪನೆ ಇಲ್ಲದ ಕೈತ ಅವಳು ಇಲ್ಲ ಅಂಡ ಅವಳು ನೀಲಿ ಇಲ್ಲಿ ತೋಜುಂಡೆ ಅವು ಇಲ್ಲ ಒಂದು ಹಾಲು ಗೋಪಿನ ಸಾದಿ ಸೊ ಬಾಲಿ ఆయన ಮಾಮನ ಕೈ ತುಳ್ಳಿ ಎನ್ನ ಮೂಲು ఆయన ಮುಸುಡು ತಚ್ಪಾಚ್ ಅಂಚನ ಮತ್ತೆ ಪೋಂದಿಲ್ಲ ಹಾಲು ತೀಯವೆ ಅಂತೆ ಜಾಲಿ ಅಪ್ಪ ಫುಲ್ಲು ಗುಡ್ಡೆ ಮುಳ್ಳು ಮುಲ್ಪ ಎತ್ತಿನಕ್ಲಿ ಜಾಲಿ ಮಾರ್ರೆ ನೀರು ಪೂರ ಉಂಡು ತೋಡು ಪೂರ ನೀರು ಪೂರ ಪೋನ್ಕುಂಡು ನಾನು ದುಮ್ಮು ಪೂರ ಗೊಬ್ಬು ಅಂತೆ ಬಟ್ ಇತ್ತೆ ಇಂಕ್ಲು ರೋಡ್ ಸೈಡ್ ಇಪ್ಪು ನೆಡ್ದವರ ಇಂಕ್ಲಿಗೆ ಇಂಚಿನ ಎಂಜಾಯ್ಮೆಂಟ್ ತಿಕ್ಕೊಂದಿಜ್ಜಿ ಇತ್ತೆ ರೋಡ್ ಸೈಡ್ದು ಎಲ್ಲ ಇಡು ಇಪ್ಪು ನೆಡ್ದವರ ಇಂಕ್ಲಿಗೆ ಇಂಚಿನತ್ತೆ ಎಂಜಾಯ್ಮೆಂಟ್ ತಿಕ್ಕೊಂದಿಜ್ಜಿ ಶೋಕೊಂಡು ಮುಲ್ಪತ್ತು ದೇವಿಯು ನಮ್ಮ ಮೂರು ಫೋಟೋ ಪೂರ ತೆಪ್ಪುದು ಒಂದು ಮುರಣಿದ ನೇಮ ಪೂರ ತೂತಾರತೆ ಅಲ್ಪನೆ ಕೈತಾಲು ಹಾಲು ಸೊ ಸೇಲೆ ಅಲ್ಪಿ ಅಂತ ಸೊ ಹಾಲು ತೋಚ್ಪಾರ ಐದು ಬೊಕ್ಕ ಲಾಂಗ್ ಬೊಕ್ಕ ಓಕೆನಾ ಏನನ್ನಿತ್ತೆ ಕೈ ಕೊರ್ಲೆ ಏನು ಜಂಪ್ ಮಲ್ಪ
ಏರು ಏ ಕೈ ಕೊಡ ಕೈ ಕೊಡ ಕೈ ಕೊಡ ಬೇಡ ನನಗೆ ಚಂದಿ ಆದ್ರೆ ಓಕೆ ಕೆಸರ್ ಆಗ್ತದೆ ನಂಗೆ ಹಾಂ ಅವಳಲ್ಲ ಆಯ್ತು ಓಕೆ ಕೆಸರ್ ಆಗ್ತದೆ ತೋಲಿ ನೋಡಿ ವೀಡಿಯೋ ಮಲ್ದಲ್ಲಿತ್ತೇನೆ ಇಂಚ ಎಂಚ ಪೋಕೆ ಓಯ್ ಅವಳು ಮಾಡ್ತದೆ ಮುರಣಿ ನೇಮ ಗಿಡಗೆ ಬೈದೀನಿ ಗೈಸ್ ಯಾನ್ ವೀಡಿಯೋ ಮುಲ್ಪದ ಮಲ್ದಿತ್ತಿಜ್ಜ ಕುಮ್ದೋಡಿ ಅಲ್ಲ ಮಂಡಾರ ಅಲ್ಲೇ ಅವು ಹಾಲ್ ಮುರಣಿ ಎಂಕ್ಲು ಮದುವೆಗೆ ಒಂದು ಫಂಕ್ಷನ್ ಬತ್ತಿನ ಹಾಲ್ ಒಂದು ಹಾಂ ಸೊ ದೇವ ಅಂಚ ಪೂರ ಕತೆ ನನ್ನ ಬೊಕ್ಕ ಫಿಶ್ ಫ್ರೈ ತಿನ್ನಾಗ ವ್ಲಾಗ್ ಮಾಡ್ತೆ ಅದಕ್ಕಿತ್ತು ದಾದಂಗೆ ಕಂಟೆಂಟ್ ಇತ್ತು ನಮ್ಮ ಬೊಕ್ಕ ರೂಪೇಶ್ ಅಣ್ಣನ ಎಲ್ಲೇ ಮೂಲೆನಾ ಎಲ್ಲೇ ರೂಪೇಶ್ ಅಣ್ಣನ ಫಂಕ್ಷನ್ ಮೂಲೆ ಎಲ್ಲಂಜಿ ದಾದ ಮದುವೆ ಮೂಲ ಹಾಲಡ ಎಂತು ಬಂದ್ಬಿಟ್ಟು ಅವಳು ಫೋನ್ ಮದ್ಮೇದಾನೆ ಮನದಲ್ಲಿ ಕೂಡ போறேன் ಅಕ್ಕಲ ಇಲ್ಲ ಅಂದು ಮದ್ಮೇದ ಮನದಲ್ಲಿ ಕೂಡ ಒಟ್ಟು ನಾವು ರಕ್ಷಾತಿ ಮಾಡೋಣ ಅವ್ರು ಪಲ್ಲೆ ಅನು ದಾದ ಮಾಡ್ತದ್ದು ಪಲ್ಲೆ ಅನು ನಾ ಮೀನ್ ಫ್ರೈ ಅವನಂದು ಆರ್ ಫಸ್ಟ್ ಟೈಮ್ ಇಂಚ ಮಾಡ್ತೀನಿ ಬರಕಿ ನಾನು ಅಂತ ತುಲಿ ಗೈಸ್ ಏ ಥರ್ಡ್ ವರ್ಕ್ ಬೇಗ ಒಂಜಿ ಕೈಟ್ ಒಂದು ಕೈಟ್ ಉಂಟು ನೋಡ್ಲೆ ಏ ಥರ್ಡ್ ಬೇಗ ವರ್ಕ್ ಜಬ್ಡ ಒಂದು ಫಿಶ್ ಫ್ರೈ ಮಾಡ್ಕೊಂಡು ಫ್ರೈ ಹಾಗೆ ಯಾವ ಜಾವ ನಾನು ಹೆಚ್ಚಿನ ಆಟ ಮಾಡ್ತಾ ಬೇಪುಂಡಿ ನೀವೊಂಚೂರು ಪೊಡಿ ಪೊಡಿ ಆಗ್ತಲ್ಲ ಏನಂತೆ ಅಪ್ಪ ಗೊತ್ತಾಗ ಬೈದ ಹೆಚ್ಚ ಹಾಂ ಮೆಲ್ಲ ಬೇಯ್ದು ನೋಡಿ ಬೇಯ್ದು ಎಂತ ಮಾತಾಡ ಅಂತ ನಾನು ಅವರೇ ಮಿಕ್ಸ್ ಅಂತ ನಾನು ದಾದಿ ಅದಕ್ಕೆ ಪ್ಯಾಂಪರ್ಸ್ ಪಾಯ್ದು ನಾನು ಕುಂಟು ಪೂರ ಚಂದ ಮಾಡ್ತಿಲ್ಲ ಅದಕ್ಕೆ ಅಂದು ಕುಂಟಿತ್ತು ಹ್ಞೂ ಓಲ್ಲ ಪಿಂಜಲ್ತಂದಲ್ಲಿ ಏರ್ನ ಕಾಣಿಸಿ ಈರ್ನ ದಾದಿ ಇದಾದಂತ ಅವ್ರನ್ನ ಬಿಟ್ಟು ವಾಟ್ ಯು ಮೀನ್ ಮೀನು ಉಂಡಿ ಆಯ್ತಾ ಮೀನು ಓಲೋದಿತ್ತು ನಾವು ತೂಕ ತೂಕ ಉಂಟು ಓಡಿ ಒಂದು ಡಬಲ್ ಉಡಲಿಲ್ಲ ಇಲ್ಲ ಮಾಮ ತೂಲಾಗಿ ಮಲ ಮಲ ಕಟ್ಟಿದ್ದೀರಿ ಯಾವತ್ತಿ ಬಕ್ಕದ ಮಾತು ಸಣ್ಣನ ಸ್ಪೆಷಲ್ ದಾದ ತುಲಿ ಗಾಯ್ಸ್ ಒಂದು ದಾದ ಅಂದು ಹೋಗು ಬಟಾಟೆ ಪೋಡಿಗೆ ಬಟಾಟೆ ಓಡಿ ಅತ್ತಿ ಬಟಾಟೆ ಫ್ರೈ ಪುಡಿ ಆಯ್ತು ಒಂದು ಬಂಗುಡೆ ಫ್ರೈ ಒಂದು ರವಾ ಫ್ರೈ ಬಂಗುಡೆ ರವಾ ಫ್ರೈ ಒಂದು ಬಟಾಟೆ ರವೆ ಫ್ರೈ ಓಡು ಬಟಾಟೆ ಉಂಟು ಮಲ್ಕೊಂಡು ಅಂತಜ್ಜಿದೆ ಹೆಂಗ್ ತೋಜಿ ಗೋಲ್ಡನ್ ಗೋಲ್ಡನ್ गोल्डन गोल्डन मेरे नाम मोने पड़ गया गोल्डन गोल्डन इतने सैलेंट तेलिकेने ले बिट्टे बिट्टे ಒಳ್ಳೆನ ಬಿಟ್ಟೆ ಎನ್ನ ಬಿಟ್ಟೆ ಒಳ್ಳೆರಿಗೆ ಮೂಲುಲ್ಲೆ ಮೂಲುಲ್ಲೆ ಆನೆ ಆನೆ ಅವನ ಕೈ ತೋಚ್ಪಾವ ಇರ್ನ ಕೈ ತೋಚ್ಪಾಲೆ ಎನ್ನ ಕೈ ತೊಲೆ ಎನ್ನ ಕೈ ಬೋಲ್ದ ರೂಪೇಶ್ ಅಣ್ಣನ ಕೈ ಬೋಲ್ದ ಕಮೆಂಟ್ ಮಾಡ್ತಲೆ ಆಮ್ ಕೊಪ್ಪಿನೇರು ನಾನು ಆಂಟಿಗೆ ಆಮ್ ಕೊಪ್ಪಿನಿ ಅಲ್ಪ ತಿಕ್ಕಿನಿದೆ ಇಂಥ ಅಣ್ಣ ತೋಚ್ಪಾವಲಿ ಮಂಡೆ ಮಾತ್ರ ತೋಜು ಇರ್ಬಾಯ್ದಲ್ಲೇ ಪಾಡ್ರಜ್ಜಿ ಇರ್ಬಾಯ್ದಲ್ಲೇ ಪಾಡ್ರಜ್ಜಿ ನಿಕ್ಕೆ ಗೊರ್ಪಿನ್ ನಿಂದನೆ ಅತ್ತಕಿ ಕುಟ್ಟಿ ಚಡಿ ಮಂಡೆ ಮಂಡೆ
ಮಂಡೆ ಲಗತ್ತು ನಮ್ಮೇಲೆ ಅನ್ಬಿನಿ ಮಂಡೆ ಲಗತ್ತು ಕಣ್ಣು ಮತ್ತೆ ಕುಟ್ಟು వచ్చింది ಕಕ್ಕೆ ಕೊನೋಂಡು ಕಕ್ಕೆ ಮಾಮಲ್ಲಿರು ఎక్కడ మేత ఘాటుకు తెమ్మల తొందులు ఆంటీ నన్ను పాటిజా ಉಪ್ಪ ರೀತಿ ಬರ್ತು ಕೂಡ ಅವು ದಿಕ್ಕಿಲ್ಲತ್ತ ಮತ್ತೆ ಗ್ಯಾಸ್ ಬೇಗ ಹಾಕೊಂಡೈತೆ ಅವು ಗ್ಯಾಸ್ ಇದೆಲ್ಲ ನಮಗೆ ಮೆಮೊರಿ ಅಷ್ಟಿಂಚ ಪೀಸ್ ಪೀಸ್ ಬಂದಿಕಪ್ಪ ನುಂಗುಂಡು ಇಂಚಿನ ನುಂಗುನಿಗೆ ಮೇರೆ ಮುಸುಂಟೆ ತೋಜಿ ಕಪ್ಪ ಅದು ಕಪ್ಪಾರು ಅನ್ನ ತಿಗಲೆ ಕಂತೊಂದುಂಡಿಗೆ ಇಮೋಷನಲ್ ಡ್ಯಾಮೇಜ್ ಏರ್ ಮಲ್ದಿನಿ ಈ ಮಾಲ್ದಿನ ತೆಪ್ಪು ಏನ್ ಮಾಲ್ದಿನಿ ಆಯ್ತಲ್ಲ ಬೈದ್ರಿ ಆಯ್ತಾ ಅದನ್ನು ಏರ್ ಮಲ್ತೀನಿ ನಿಂಗೆ ಮೂಕುಲು ನೆರ್ಪಿನ ಮೂಕು ಸಣ್ಣ ತೆಗಿರ್ ಮೊಂದುಂಡು ಎಲ್ಲಿಲ್ಲ ಪೀಸ್ ತಿನ್ನೋಡ ಇಕ್ಕೆ ಎಲ್ಲಿಲ್ಲ ಪೀಸ್ ತಿನ್ಲೆ ಅಂತ ಪೀಸ್ ಪೀಸ್ ಬಂದಿಲ್ಲ ಬಾ ಸೌದೆ ಹಾಕು ಅವನೇನು ತೋಜಿ ಬೆದರಾ ಪೋಯ್ಲೆ ಕಣ್ಣಲ್ಲಿ ಬೇಲೆಗ್ ಬೆದರಾ ಪೋಯ್ಲೆ ಕಣ್ಣ ದೇ ಬೆದರಾ ಪೋಯ್ಲೆ ಬೇರೆ ಅಪ್ಪು ಮಕ್ಕಳ ಫೋಟೋ ಶೂಟ್ ನಾನು ಇಂಚು ಬಲಗೆ ಇಂಚ ಹೊತ್ತು ಇಂಚ ಇನ್ನು ಪಂಕ್ರಿಷನ್ ಹೌದು ಊಲಾಗೆ ಕಾರ್ಡನ ದಾದಿ ರೂಪೇಶನ್ನ ಒಂದು ಪಿಜ್ಜಾ ಡೆತ್ತು ಕರೆ ಉದರ್ಶನ ಮಲ್ಪಿ ಕಂಜೂಸು ಎನ್ನಲ್ಲ ಶುರು ಮಲ್ಪೆ ದಾದಾ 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 ಶುರು ಮಲ್ಪಾರಿ ಇರ್ನ ಫ್ಯೂಚರ್ ವೈಫ್ ಬತ್ತಿವಕ್ಕ ಮಲ್ಪಲಿ ಪಿದಾಡ್ನಿಗ ಎಲ್ಲೇ ಬಲ ಬೇಗ ಬೇಗ ಬಲ ಬಾಯ್ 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 ಇಡೆ ಮುಟ್ಟ ವ್ಲಾಗನ್ನು ಸ್ಟಾಪ್ ಮಾಡ್ತದೆ ಎಲ್ಲದ ಬೇರೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ಬಿಡು ಬಾಯ್ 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 ಅನಂಟಿ